Hi Lovebirdz family, guys, good morning ಮಾತಿರಗ್ಲ ಇಂಥ ವ್ಲಾಗ್ ದಾದಪಂಡ ರೂಟೀನ್ ಅಂಚೆನೆ ಪಿದೆ ಪೋರೆಂಡ್ನಂಕ ಒಂಜಿ ಮ್ಯಾರೇಜ್ ಪೋರೆಂಡು ಸೊ ಮ್ಯಾರೇಜ್ ದ ಕ್ಲಿಪ್ಪಿಂಗ್ ಒಂತದೆ ಪೊಲಿ ಅಂಚೆನೆ ಒಂಜಿ ಟಿಪ್ಸ್ ನಮ್ಮ ಸಬ್ಸ್ಕ್ರೈಬರ್ನ ಒಂಜಿ ಕ್ವೆಶ್ಚನ್ ಆಗಿ ನೀ ಆನ್ಸರ್ ಮಂತೊಂದುಲ್ಲಾನ್ ಮಸ್ತ್ ಡಿಲೇ ಆ್ಯಂಡ್ ಬಟ್ ಯಾನ್ ಐತ ಬಗ್ಗೆ ಫುಲ್ ಡೀಟೇಲ್ ಆದ್ ತೆರಿಯೋ ನೋಡ ಅಪ್ಪುಂಡು ದಪಂಡ ಸ್ವತಃ ಎಂಕೆ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಅದಕ್ಕೋಸ್ಕರ ಎನ್ನ ಹಿರಿಯ ಕಳ್ಳ ಅಂಚೆನೆ ಎನ್ನ ಫ್ಯಾಮಿಲಿ ಡಾಕ್ಟರ್ನ ಕಡ್ಡ ಪೂರ ಸಜೆಷನ್ ಕೇಂದು ಇನ್ನಿತ ವಿಡಿಯೋ ಡ್ಯಾನ್ ಪಾಡೊಂದುಲ್ಲೆ ಆಲೆ ಕೊರ್ಪಿನ ಎದೆತೆ ಪೇರಿನ ಎಂಚ ನಮ್ಮ ಸ್ಟಾಪ್ ಮನ್ಪುನ ಬಗ್ಗೆ ಇನ್ನಿತ ವಿಡಿಯೋ ಡ್ಯಾನ್ ಪನ್ಪೆನಿಕ್ಲೆ ಡೀಟೇಲ್ ಆದ್ ಸರಿ ಗೈಸ್ ಇಂಥ ವ್ಲಾಗ್ ಒಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದು ಬೋನಿಕಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದೈತೆ ಜಾಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಬೋಡಿತ್ತಿಂದ ಈ ನಂಬರ್ ಬರೋದನ್ನತಲೆ ವಾಟ್ಸಪ್ ಮೆಸೇಜ್ ಮನ್ಪ್ಲೆ ನೆಟ್ ನಿಕ್ಲೆಗೆ ನಮ್ಮಡೆ ದಾದ ಮಾತ ಐಟಮ್ ಉಂಡು ಪೂರ ತರ್ಲ ಡೀಟೇಲ್ ಬರ್ಪುಂಡು ಇರ್ಲಾಕ್ ಅವಡ್ ಅಂಚನೆ ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಅವಡ್ ಪೂರಲ ಉಂಡು ಸೊ ಸರಿ ಗೈಸ್ ಈತೇನು ಮನೊಂದು ಇಂಥ ವ್ಲಾಗ್ ಒಂಜಿ ಸ್ಟಾರ್ಟ್ ಮಾಡ್ಬೇಕಾದೆ ಮೂಲ ಇತ್ತೆಂಗುಲ್ ಕಾಂಡೆ ಸಾನ್ವಿಲ ಯಾನ್ಲ ಬತ್ತದ ಮೂಲ ದುಮ್ನಾನಿ ಚಾರ್ಜ್ ದಿಪ್ಪು ನಮ್ಮ ಸ್ಕೂಟರ್ಗೆ ಒಂಜಿ 5 ಗಂಟೆ ಚಾರ್ಜ್ ಆದಿಪ್ಪುಂಡವು ಆಟೋಮೆಟಿಕ್ ಅದು ಆಫ್ ಆಪುಂಡು ಚಾರ್ಜ್ ಬಟ್ ಪ್ಲಗ್ ಪೂರ ತಪ್ಪಾರೆಪ್ಪುಂಡು ಅಂಚನೆ ಚಾರ್ಜರ್ ಪೂರ ಡಿಕ್ಕಿದುಲ್ಲ ಇದು ಪೂರ ದಿಯಾರೆಪ್ಪುಂಡು ಅಂಚದು ಯಾನ್ಲ ಸಾನ್ವಿಲ ಬತ್ತ ಒಂದೊಂಜಿ ಮಾರ್ನಿಂಗ್ ಡೈಲಿ ಇತ್ತೆಂಗಲ್ಲ ಒಂಜಿ ಕೆಲಸ ಸೊ ಸಾನ್ವಿಲ ತೊಲೆ ಅವಳು ಕಲ್ಲಡು ಪೂರ ಗೊಬ್ಬೊಂದುಲ್ಲಲು ಅಂಚನೆ ಯಾನಿನಿ ಸಾನ್ವಿಗೆ ಬಚ್ಚಿರದ ಮರ್ದನ್ ಕೊರೊಂದುಲ್ಲೆ ಬಚ್ಚಿರದ ಮರ್ದು ಡೀಟೇಲ್ ಆದ ಯಾನ್ ಮಸ್ತ್ ವೀಡಿಯೋಸ್ ಪಾಡ್ದೆ ಬಟ್ ನೆಟ್ಲ ತೋಚ್ಕೊಂದುಲ್ಲೆ ಅವರ ವಾಶ್ ಮಂತದ್ದು ಬಚ್ಚಿರೇನೆ ಅದನಂತ ಬಾಡ ಓಡು ಬಾಡ ಅದಂತಲೇ ಅಂಚನೆ ಬಾಡ ಆಯ್ಬೇಕ ಐತಪ್ಪನ ರೆಸನ್ ನಮ್ಮ ಪುಂಟು ದೆಪ್ಪೋಡು ಅಂಚನೆ ಒಂಜಿ ರಡ್ಡರೆ ಮಾತ್ರ ಯಾನ್ ಪಾಡೊಂದುಲ್ಲೆ ಇತ್ತೆ ನಾನು ವೀಕ್ಲಿ ರಡ್ಡರೆ ಮಾತ್ರ ಪಾಡ್ದೆ ಕೊರ್ಪುನು ಅಂಚನೆ ಸಾನ್ವಿಗೊಂಜಿತುಲೆ ರೋಸ್ ಕೊರೊಂದುಲ್ಲೆ ಅನ್ನಲ್ಲ ಕೆಲವರ ಮಂಡೆಗ್ಲ ದೀಪೆ ಕ್ಲಿಪ್ ಪಾಡ್ದೆ ಬಟ್ ಆ ದಿಯಾರೆ ಬುಡ್ಪುಜಿ ರಾತೆ ಸೊ ನಾನು ಇತ್ತೊಂದೇನೆ ದೇವರನ್ನ ಕೈ ತಲುಪು ದಿಯಾರೆ ಪನ್ಪೆ ಅಂಚ ಅದು ಪೋಂದುಲ್ಲೇರ್ ದಿಯರ್ಲ ಅಂಚನೆ ಕಾರಿಗ್ಲ ಒಂಜಿ ಡೈಲಿ ಇತ್ತೆ ಮಸಾಜ್ ಮನ್ಪೊಡೆ ಆಪುಂಡು ಮಸಾಜ್ ಕೊರೊಡೆ ಆಪುಂಡು ಅನ್ನ ಕಾರಿಗೆ ಸೊ ಬೆಂಡುಂಡು ಅದಕ್ಕೋಸ್ಕರ ಮೂಲ್ತುಲೆ ಕೊರೊಂದುಲ್ಲೆ ಅನ್ ಮಸಾಜ್ ಅಂಚೆನೆ ಅಲ್ಲಿಗೆ ಕಾಂಡೆ ತೆಲಿಗಂಜಿ ಕೊರ್ಪಿನ ಒಂಜಿ ಅಭ್ಯಾಸ ಆತಂಡು ಒಂಜಿ 11 ಗಂಟೆದ ಪೊರ್ತುಗು ಸೇಮ್ ಅವೇ ರಿಪೀಟ್ ಆವೊಂದುಂಡು ಮೂಲು ಕೊರೊಂದುಲ್ಲೆ ಯಾನ್ ಸಾನ್ವಿನ ರೂಟೀನ್ ಪೂರ ಆಂಡ್ ನನ್ನೈತೆ ಒಂತೆ ಪೊರ್ತುಡು ನಮ್ಮ ಒಂಜಿ ಮದ್ಮೆಗ್ ಪೋರೆಂಡು ಸೊ ರಾಜರ್ನ ಚಿಕ್ಕಮ್ಮನ ಮದ್ಮೆ ಸೊ ಅಂಚಾದ ಪೋರೆಂಡು ನಮ್ಮ ಎಡಪೋದವದಂಚಿ ಮದ್ಮೆ ಸೊ ದೂರ ಉಂಡು ಸಾನ್ವಿನ ಒಂಜಿ ವರದ ನಿದ್ರೆ ಅಂಡ ಒಂಚೂರು ಲೈಕ್ ಫ್ರೆಶ್ ಆಪುಲು ಪಂದ್ ಬೇಗನೆ ಜಪಡಾದಾನಿನಿ ಈತ ನಮ್ಮ ವಿದಡೋಡು ದುಂಬು ಒಂಜಿ ಟಿಪ್ಸ್ ಕೊರಡೊಂದುಲ್ಲೆ ನಮ್ಮ ಸಬ್ಸ್ಕ್ರೈಬರ್ ಒಂಜಿ ಕ್ವಶನ್ ಪಾಡ್ದಿತ್ತೇರು ಬಾಲೆಗೆ ಎದೆತ ಪೇರಿನ ಎಂಚ ಉಂತಾವನು ದಾದಂಡಲ ಟಿಪ್ಸ್ ಇತ್ತಂಡ ಪನ್ಲೆ ಅಂತ ಪಂದ್ ಬಾಲೆಗೆ ಪೇರ್ ಕೊರ್ಪಿನೇನು ನಮ್ಮ ಬೇಗನೆ ಉಂತಾರೆ ಆಪುಜಿ ಅವಂಡ ಎಲ್ಲೇನೆ ಉಂತಾಡ್ ಬಂಡ ಆಪುಜಿ ಸೊ ಇಟ್ ವಿಲ್ ಟೇಕ್ ಟೈಮ್ ಒಂಜಿ ವಾರಲ್ಲ ತಾಗರೆ ಯಾವು ಒಂಜಿ ತಿಂಗೊಲ್ಲ ತಾಗರೆ ಯಾವು ದಪಂಡ ಮೇನ್ ಫುಡ್ ಆದಿಪ್ಪುನೆ ದಾವರ ಒಂದು ಪೇರ್ ಅಂಚಾದ ಒಂಜಿ ತಿಂಗೋಲ್ ಮುಟ್ಟ ತಾಗುಂಡ್ ನಿಕ್ಲೆಗ್ ಸೋಪುರ ಪೋಪಿನಕುಲಾಂಡ ಆಜಿ ತಿಂಗೋಲ್ ಮುಟ್ಟ ಜೋಕ್ಲೆ ಪೇರ್ ಕೊರ್ಪೇರ್ ಬೊಕ್ಕ ದಾದಂಡಲ ಫಾರ್ಮುಲಾ ಪೇರ್ ಮಿನ ದಾದಂಡಲ ಕೊರ್ಪೇರ್ ಸೊ ಬೇತ ಆಪ್ಷನ್ ಇಪ್ಪು ಜಕಲೆಗ್ ಅಂಚಾದ ಬಟ್ ಎರೇಗ್ ಪೂರ ಆಪ್ಷನ್ ಉಂಡು ಪೇರ್ ಕೊರ್ರೆ ಸೊ ಆಕುಲು ಒಂಜಿ ರಡ್ಡರೆ ವರ್ಷ ಮಿನಿಮಮ್ ಕೊರ್ಪಿನ ಎಡ್ಡೆ ದಯಪಂಡ ಜೋಕ್ಲೆಗ್ ಮೇಯ್ನ್ ಆದ ನಮ್ಮ ಬೇತೆ ಓ ಫುಡ್ ಕೊರಂಡಲ್ಲ ಇಮ್ಯುನಿಟಿ ಪವರ್ ಬಂಪಿನ ಉಪ್ಪುನು ಬ್ರೆಸ್ಟ್ ಮಿಲ್ಕ್ ಇಡ್ದೆ ಫಾರ್ಮುಲಾ ಮಿಲ್ಕ್ ಏತ್ ಪಂಡಲ ಆತೆ ಬ್ರೆಸ್ಟ್ ಮಿಲ್ಕ್ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಜೋಕ್ಲೆಗ್ ಸೊ ಮೇಯ್ನ್ ಅವೇ ಆದಿಪ್ಪುಂಡು ಏರ್ ಪೂರ ಕೊರ್ರೆ ಸಾಧ್ಯ ನಿಕ್ಲೆಗ್ ಒಂಜಿ ರಡ್ಡರೆ ವರ್ಷ ಮಿನಿಮಮ್ ಕೊರ್ಲೆ ಸೊ ಬೊಕ್ಕ ನಿಕ್ಲೆಗ್ ಹೆಂಚ ಉಂತ ಆವಡೊಂದು ಯಾನ್ ಪನ್ಪೆ ಬಟ್ ಇತ್ತ ಬೇತೆ ಕೆಲಸ ಒಪ್ಪಿನಕ್ಲೆಗ್ ಆಪ್ಷನೇ ಇಜ್ಜಿ ಪನ್ಪಿನಕ್ಲೆಗ್ ಮಾತ್ರ ಇತ್ತ ಯಾನ್ ಪನೊಂದುಲ್ಲೆ ಸಾನ್ವಿಗೂ ಪೇರ್ ಕೊರ್ಪಿನ ಉಂತಾದ್ಜಿ ಯಾನ್ ರಡ್ಡರೆ ವರ್ಷ ಮುಟ್ಟಾಲೆ ಕೊರ್ಪೆ ಸೊ ಯಾನ್ ಬೇಲೆ ಬಿಡ್ತಿನ ರೀಸನ್ಲ ಅವೇ ದಪಂಡ ಬಾಲೆಗ್ ಪೇರ್ ತಪ್ಪುಂಡು ಪನ್ಪಿನ ಒಂಜಿ ರೀಸನ್ಗೋಸ್ಕರ ಬೇಲೆಲ್ಲ ಬಿಡ್ತೀನಿ ಯಾನ್ ಸೊ ತೂಕ ಬೊಕ್ಕದ ದಂಡಲ ಪ್ಲಾನ್ ಇತ್ತಂಡ ಬೊಕ್ಕ ಅನ್ಪಂದ್ ಇದು ನಮ್ಮ ಟಾಪಿಕ್ಗೆ ಬರ್ಕ ಬಾಲ್ಯದ ಪೇರು ಎಂಚ ಬುಡ್ಪಾವನ್ ಅನ್ಪಂದ್ ಬಾಲೆಗ್ ಪೇರು ಬುಡ್ಪಾವನ್ ಎಂಚ ಪಂಡ ನಮ್ಮ ದುಮ್ಮುದಕುಲು ಈ ದಶಮೂಲ ಅರಿಷ್ಟ ಅಂಚನೆ ಕೈಬೇವು ಅವೇನು ಪೂರ ಎದೆತ ತೊಟ್ಟುಗು ಮುಟ್ಟಾದು ಅಕ್ಲೆಗ್ ಒಂಥರ ಬೊಡ್ಚಿ ಒಂಥರ ನರಕ್ಕ ಉಂಡು ಪನ್ಪಿನಕ್ಕ ಮಲ್ತೊಂದಿತ್ತೆರ್ಗೆ ಸೊ ಬಟ್ ಇತ್ತ ನಮ್ಮ ಒಂಜಿ ಫ್ಯಾಮಿಲಿ ಡಾಕ್ಟರ್ ಕೇನ್ನ ಪ್ರಕಾರ ದಾದ ಮನ್ಪೊಡು ಬಂಡ ನಮ್ಮ ಜೋಕ್ಲೆಗ್ ಬ್ರೆಸ್ಟ್ ಮಿಲ್ಕ್ನ ನಮ್ಮ ನಿಕುಲು ಒಂಜಿ ದಿನಟ್ಟು ಒಂಜಿ 10-15 ಸತಿ ಕೊರೊಂದಿತ್ತಾರಡ ನಿಕುಲು ಚೂರೇ ಕಮ್ಮಿ ಮಂತೊಂಬರುಡು ಇತ್ತೆ ಕಾಂಡೆ ನಿಕುಲು ಪೇರ್ ಕೊರಿಯಾರಡ ಒಂಜಿ ಮಿಡ್ಲ್ ಮಧ್ಯಾಹ್ನ ಮುಟ್ಟ ಪೇರ್ ಕೊರ್ರೆ ಬಲ್ಲಿ ಆಯ್ತ ನಡು ದಾದನೆಲ್ಲ ಬೇತೆ ಫುಡ್ ನಿಕುಲು ಇಂಟ್ರೊಡ್ಯೂಸ್ ಮನ್ಪೊಡು ಎಕ್ಸಾಂಪಲ್ಸ್ ಇರ್ಲಾಕ್ ಆವಡ್ ಅಲ್ತ ಬೊಕ್ಕ ಓಟ್ಸ್ ಆವಡ್ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಜೋಕ್ಲೆಗ್ ಅಂಚೆ ನಡು ತೆಲಿಗಂಜಿ ಅಥವಾ ಫ್ರೂಟ್ಸ್ ದಂಡಲ ಕೊರ್ಪಿನಿ
ಜೋಕ್ಲನ ಮಂಡೆಗ್ ಪೇರುಂಡು ಪನ್ಪಿನ ನೆನಪು ಬರ್ರೆ ಬಲ್ಲಿ ಐಕೋಸ್ಕರ ದಾಂಡಲಾಕ್ಲೆಗ್ ತಿನ್ಪ ಒಂದು ಪೋಡು ತಿಂಡಿ ಜೇಡಲ್ಲ ಒಂತ ಪೊಡ್ತಾಕ್ಲೇನು ಗೊಬ್ಬರ ಬುಡ್ಲೆ ಅಂಜನೆ ಲಾಯಕಡಕ್ಲೆ ಬಡಾನಗ್ ಕೊರ್ಲೆ ಬ್ರೆಸ್ಟ್ ಮಿಲ್ಕ್ದ ನೆಲ್ಪಾರೆ ಬಲ್ಲಿ ಹಾಕ್ಲೆಗ್ ಐಕೋಸ್ಕರ ಅಂಚನೆ ಮಧ್ಯಾಹ್ನ ಫುಡ್ ಸೊ ಮಧ್ಯಾಹ್ನ ಫುಡ್ ಆಯ್ಬೇಕು ಅಕ್ಕಳು ಅಂತ ಪೊಡ್ತು ಜೆತ್ತೆರಡ ಜಪ್ಪೇರಿ ಆ ಟೈಮ್ ಅಂತ ನಿಕ್ಲೆಗೆ ಒಂಜಿ ಹಾಫ್ ಆನ್ ಅವರ್ ಬುಡ್ದು ಒಂಚೂರು ಪೇರ್ ಕೊರೋಲಿ ನಿಕ್ಲೆಗೆ ಬೊಕ್ಕ ಅಂಚನೆ ಬೈಯಲ್ಲ ಒಂತೆ ಮೆಡ್ಲು ಒಂತೆ ಕಮ್ಮಿ ಮನ್ಪುನ್ ಪೇರಿನ ನೈಟ್ ಒಂತೆ ಕಮ್ಮಿ ಮನ್ಪುನ್ ಪೇರಿನ ಸೊ ಆ ಟೈಮ್ ನಿಕುಲು ಅದಾಂಡಲು ಬೇತ ಆಕ್ಟಿವಿಟೀಸ್ ಜೋಕುಲು ನೊಟ್ಟು ಮಂತೊಂದು ಪೋಡು ನಿಕುಲು ಸೊ ಒಂದು ನಿಕ್ಲೆಗೆ ತಾಗುನು ಒಂಜಿ ತಿಂಗಳು ಮಿನಿಮಮ್ ತಾಗುಂಡು ಅದೇ ಪಂಡ ಜೋಕ್ಲೆಗೆ ಮೇನ್ ಫುಡ್ ಉಪ್ಪುನೇ ನಮ್ಮ ಪೇರು ಸೊ ಅಂಚ ಅದಕ್ಕೆ ಟೇಸ್ಟ್ ಪತ್ತದು ಪೇರು ಪುಟ್ಟಿನೇರ್ ದಿಂಚಿ ಇತ್ತನೆಟಲ್ಲ ಪೇರ್ ಪನ್ಪಿನ ಅಕ್ಲಿ ಪತ್ತೊಂದು ಪೇರು ಸೊ ಬೇತೆ ಫುಡ್ ಅಕ್ಲೆ ತಿಕ್ಕಿಜಿಟಲ್ಲ ಮಲ್ಲಿ ಜಿಂದು ಉಪ್ಪು ನಕಲ್ಲ ಮಂಡೇಡ್ ಐಕೋಸ್ಕರ ಒಂದು ನಿಕ್ಲೆಗೆ ಒಂಜಿ ತಿಂಗಳು ಮುಟ್ಟ ತಾಕೊಂಡು ಅಂಚನೆ ಬ್ರೆಸ್ಟ್ ಮಿಲ್ಕ್ ಕೆಲವರಿಗೆ ಉಂತಾನಾಗ ಫ್ರೂಟ್ ನಮ್ಮ ಒಂಜಿ ಡೆಲಿವರಿ ಆಯ್ಬೇಕು ನಮಗೆ ಎಂಚ ಪೇರ್ ಜಿಂಜಿದು ಎದೆ ಪೂರ ಕಲ್ಲಾಪುಂಟು ಸೇಮ್ ಅಂಚೆನೆ ನಮಗೆ ಆಪುಂಡು ಸೊ ಒಂದೇನ ದೊಡ್ಡ ಪಂತಿನ ದೊಡ್ಡಡಕ್ಕೆ ಎಣ್ಣೆಕ್ ಸೊ ಇಂಚ ಆಪುಂಡು ಪಂತೇರು ಅದಗಲ ನಮ್ಮ ಬೆಚ್ಚ ನೀರ್ದ ಶಾಕ್ ಆವಡ್ ಐಸ್ ತುಂಡ್ ಆವಡ್ ಅವೇನು ಪೂರ ಲಾಯ್ಕ್ ಮತ್ತದ ಎದೆಕ್ ಮಸಾಜ್ ಮನ್ಪೋಡು ಸೊ ಅವೇ ಆಪ್ಷನ್ ಉಪ್ಪುಂಡು ಬೇತ ಆಪ್ಷನ್ ಇಜ್ಜಿ ನಿಕ್ಲೆಗ್ ಅಂಚೆನೆ ಕೆಲವರಿಗೆ ಫ್ಲೋ ಜಾಸ್ತಿ ಉಪ್ಪುಂಡು ಪೇರ್ ಜಾಸ್ತಿ ಆಪುಂಡು ಎರ್ಕೊಂಡು ಪೇರ್ ಸೊ ಆ ಟೈಮ್ ಹಿಡಿತ ನಿಕ್ಲು ಬೇಲೆ ಪೂರ ಪೋಂದಿತ್ತಾರಡ ನಿಕ್ಲೆಗ್ ಬ್ರೆಸ್ಟ್ ಪ್ಯಾಡ್ ಅಂತ ತಿಕ್ಕೊಂಡು ಗೈಸ್ ನಾನು ಲಿಂಕ್ ಪಾಡ್ದುಪ್ಪೆ ಆ್ಯಕ್ಚುಲಿ ಆನ್ಲ ಯೂಸ್ ಮನ್ಪು ಇದೇ ಪೋನಾಗ ಪಂಡ ಕೆಲವರ ಪೋಸ್ಟ್ ಆಫೀಸ್ ಪೋರೆ ಅವಡು ಅಂಚನೆ ಬೇತೆ ಕೆಲವು ಐಟಮ್ಸ್ ಹೊಡೆದು ತೊಂಡ್ರಪ್ಪನಾಗ ನಡು ಟ್ಯಾನ್ ಸಾನ್ವಿ ಕೊಡ್ದು ಪೂಜಿ ಸೊ ಪೇರ್ ಜಾಸ್ತಿ ಆಪುಂಡು ಸೊ ಆ ಟೈಮ್ ಇಡು ನಮಗೆ ಈ ಬ್ರೆಸ್ಟ್ ಪ್ಯಾಡ್ ಯೂಸ್ ಆಪುಂಡು ನೆಟ್ ರಿಯೂಸೇಬಲ್ ಉಂಡು ಅಂಚನೆ ಯೂಸ್ ಆ್ಯಂಡ್ ಥ್ರೋಲ್ ಉಂಡು ರಡ್ಡು ಟೈಪ್ಸ್ ಉಂಡು ನಿಕ್ಲೆಗೆ ವಾಶ್ ಮಂತ್ಲ ಪಾಡೋಲಿ ಅಂಚನೆ ನಿಕ್ಲಿ ಹೊರಪ್ ಯೂಸ್ ಮಂತದ್ದು ಬೊಕ್ಕದ ಹಾಕೋಲಿ ಅಂಚಿನ ಆಪ್ಷನ್ ಉಂಡು ಸೊ ಒಂದು ನಿಕ್ಲೆ ಬೇಲೆ ಪೋಪಿನಕ್ಲೆ ಬೆಸ್ಟ್ ಬಾಕ್ಸಲ್ಲಿ ಲಿಂಕ್ ಕೊಡ್ದುಪ್ಪೆ ಅದೇ ತೊಂದ್ಲೆ ಮಸ್ತ್ ಯೂಸ್ ಆಪುಂಡು ನಿಕ್ಲೆಗೆ ಒಂದು ಮಸ್ತ್ ಫ್ಲೋ ಉಪ್ಪುನಾಕಲು ಹಿಂದಿನ ಯೂಸ್ ಮಂತೊನೊಲಿ ನಿಕ್ಲೆಗೆ ಅಂಚನೆ ನಮ್ಮ ಎದತೆ ಪೇರ್ ಏಪ ಸ್ಟಾಪ್ ಆಪುಂಡು ಪಂಡ ನಮ್ಮ ಜೋಕ್ಲೆಗೆ ಆಲ್ಮೋಸ್ಟ್ ಪೇರನ್ ಕೊರ್ರೆ ಕಮ್ಮಿ ಮಂತೊಂದು ಬತ್ತಿಪ್ಪ ಐಡ್ದೆ ಒಂಜಿ 10 ದಿನ ತಾಗುಂಡು ನಿಕ್ಲೆಗ್ ಕಂಪ್ಲೀಟ್ ಆದ ಪೇರ್ ಸ್ಟಾಪ್ ಆರೆ ಈತ ನಿಕ್ಲೆಗ್ ಪನುಲಿಯಾನ್ ಬಟ್ ಎಂಕ್ ಎಕ್ಸ್ಪೀರಿಯನ್ಸ್ ಆತಜಿ ಎನ್ನ ಹಿರಿಯಕಲ್ ಹಿಡ್ದು ಬೊಕ ಎನ್ನ ಫ್ಯಾಮಿಲಿ ಡಾಕ್ಟರ್ ಡಕ್ಕೆ ಎನ್ನೆಕ್ ಸೊ ಇಂಚಿನ ಒಂಜಿ ಸೊಲ್ಯೂಷನ್ ಪಂಡೇರ್ ನಮ್ಮ ಸಬ್ಸ್ಕ್ರೈಬರ್ನ ಕ್ವಶನ್ ಇತ್ತಂದ್ರೆ ಐಕೋಸ್ಕರ ಪನ್ನಿ ಸೊ ಎಂಕ್ ಸ್ವತಃ ಎಕ್ಸ್ಪೀರಿಯನ್ಸ್ ಆಯ್ ಬೊಕ್ಕ ಅವು ಎಂಚ ಪೇನ್ ಉಪ್ಪುಂಡು ಅದಗದ ವಿಡಿಯೋ ನಿಕ್ಲೆಗ್ ಶೇರ್ ಮನ್ಪೆ ಸೊ ಒಂದು ಸದ್ಯಗು ನಿಕ್ಲೆಗೆ ಸೊಲ್ಯೂಷನ್ ಇಂಚ ಮಲ್ಪುಲೆ ಸೊ ಅವೇ ಬಲ್ನಾಕ ಜೋಕ್ಲೆಗ್ ಯಾನ್ ಪನ್ಪಿನಂಡ ಈ ದಶಮೂಲಾರಿಷ್ಟ ಕೈಬೇವು ಅವೇನು ಪೂರ ಮುಟ್ಟಾರೆ ಪೋಡ್ಚಿ ಸ್ಟಾಪ್ ಮಂತೊಂಬಲೆ ನಡುಟೆ ಒಂತೆ ನಿಕ್ಲೆಗ್ ರಡ್ಡರ ವರ್ಷ ಕೊರ್ಪಿನ ಆಪ್ಷನ್ ಇತ್ತಂಡ 1.5 ವರ್ಷದ್ದು ಸ್ಟಾರ್ಟ್ ಮಂತೊಂಬಲೆ ಒಂತಂತೆನೆ ಕಮ್ಮಿ ಮಂತೊಂದು ಉಪ್ಪುನ ಪೇರಿದೆ ಪಂಡು 1.5 ವರ್ಷ ಅಂಡಲೆ ಮಿನಿಮಮ್ 1 ವರ್ಷ ಮಿನಿಮಮ್ ನಿಕುಲ್ ಕೊರಡೆ ಆಪುಂಡು ಮ್ಯಾಕ್ಸಿಮಮ್ ಪಂಡ ರಡ್ಡರ ವರ್ಷ ಕೊರಡೆ ಆಪುಂಡು ಜೋಕ್ಲು ಮಸ್ತ್ ಗಟ್ಟಿ ಆಪೇರು ಐಕೋಸ್ಕರ ಇತ್ತದ ಜೋಕ್ಲೆಗಂತೂ ಮಸ್ತ್ ಅದೇ ಪಂಡ ಮಾತಾ ಫುಡ್ ಉಡ್ಲ ಕೆಮಿಕಲ್ ಉಪ್ಪು ನೇಡ್ದವರ ಎದೆತ ಪೇರು ಒಂಜಿ ಅಕ್ಲೆಗೆ ಇಮ್ಯುನಿಟಿ ಪವರ್ ಅನ್ನು ಜಾಸ್ತಿ ಮನ್ಪುಂಡು ಸೊ ಪೇರು ಅಗತ್ಯನೇ ನಾನು ಇತ್ತೆಗ್ಲ ಪನ್ಪಿನಾಡ ಪೇರು ಅಗತ್ಯನೇ ಸೊ 2 ವರ್ಷ ಮುಟ್ಟ ಪೇರು ಕೊರ್ರೆ ಹಾಯ್ಜಿಡಲ್ಲ ಎಂಚಾಂಡಲ್ಲ ಕೊರ್ಲೆ ನಡುಟು ಒಂದಂತೆ ಸ್ಟಾಪ್ ಮಂತೊಂಬಲ್ಲೆ ಸೊ ಈತೇನು ಪನೋಲಿ ನೆಟ್ ದಾಲ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಗೈಸ್ ಎಂಕುಲ್ ಪಿದಾಡಿಯ ಮದ್ನೆಗೆ ರಾಜರ್ಲ ರೆಡಿ ಆತಿ ರಾಜರ್ನ ಮೋನಡ ಒಂಜಿ ಪಿಂಕಲ್ ಮಾರ ಅಂದ್ ಮಾರೆ ಒಲ್ಲ ಫಂಕ್ಷನ್ ಪಿದಾಡ್ನ ಒಂಜಿ ದಾದನ ಸುರು ಒಂಜಿ ಪಿಂಕಲ್ ರೆ ಎಂಗಲ ಸಾನ್ ಬಾಬದಲ್ಲಿ ಫ್ರಾಕ್ ಪೂರ ಪಾಡ್ದು ರೆಡಿ ಆಯ್ತಿರು ಮಸ್ತ್ ಶೆಕೆಲ್ ಉಂಡು ರವನ್ನ ಚೇಂಜ್ ಅನ್ಬೋದು ಬಳ್ಳು ಅವಿತ ಪಾಂಡಲ ವೇಸ್ಟ್ ದೆಪ್ಪೋಲ ಅವ್ಳು ದೆದ್ದಕ್ಕೋಲು ಅದೇ ಸರಿ ಗೈಸ್ ಪೋಯಿ ಮದ್ಮೆದ ವೈಬ್ಸ್ ಪೂರ ತೂತ್ ಬಟ್ಕನಮ್ಮ ಮದ್ಮೆದ ಹಾಲ್ಗೆ ಬತ್ತ ಗೈಸ್ ಎಡಪದವುಡು ರಾಮ ಮಂದಿರದ ಬರಿಟ್ಟೆ ಒಂಜಿ ಹಾಲ್ ಉಂಡು ಸೊ ಅಡೇಗ್ ಬೈದ ಎಂಕುಲು ಸೊ ಬೈದಿನ ಟೈಮ್ಲ ಕರೆಕ್ಟ್ ಇತ್ತಂಡು ದಾರೆ ಪೂರ ನನ ಆವಡಿತ್ತಂಡು ಅಂಚಾದ ತುಲೆ ಬತ್ತ ಸಾನ್ವಿ ಅಂತೂ ಜ್ಯೂಸ್ ಪರ್ ರೆಡಿ ಆಯಿರ್ ಮುಲ್ಲು ಸಾನ್ವಿ ಬಸ್ಟಿಗನ ಜ್ಯೂಸು ಸಾನ್ವಿ ಬಡ್ಸಿಗನ ಕಾರ್ ಫುಲ್ ವಿಚಿತ್ರ ತೂ ಒಂದಿರ್ಲೇರ್ ಅದೇ ಮದ್ಮೆ ದಡೆ ಬತ್ತ ಎಂಕುಲು ಪೂರ ಆಂಡ್ ದಾರೆ ಪೂರ ಆಂಡ್
ಮದ್ಮೆ ಮದ್ಮೇಲೆ ಕೈ ಮುಗ್ಗೆರೆ ಪೋಯಿರು ಮೂರು ರಾಮ ಮಂದಿರಾಗ ಪೋಯಿರು ಉನ್ಕಾನ್ ಬತ್ತಾಯಿ ಅದೇ ತಾನೆ ಎಂಗಲ್ಲ ಸಾರ್ನ ಕುಳ್ಳು ಜೇರ್ ನಿಕ್ಲೆ ಗೊತ್ತುಂಡು ಅಂಚಿಂಚಿ ಪೋಡರೆ ನಿಕ್ಲೆಗಿತ್ತೇನೋ ವಾಯ್ಸ್ಗೆ ಏನೊಂದುಂಡು ಇಚ್ಚೆ ಗೊತ್ತು ಜಿಂಕ ಫುಲ್ಲು ಮಧ್ಯಪುರ ದೀತೇರು ಅದೇ ರಾಜರೇ ನೆಟ ತಿರ್ಗಗ ಬಂದಾಗ ಒಲ್ಪಲು ಜಾಗ್ಲ ತೋಜೊಂದು ಇಜ್ಜಿಂಕಲಿ ಅಂದವೆ ಅದೇ ಅದೇ ಸಂಭವ ದೂರ ಬೈದಿ ನೀರು ಬೈದಿನಿ ಮಗ ಇತ್ತೆ ನಮ್ಮ ಫ್ಯಾಮಿಲಿ ಫೋಟೋ ಕೊಂಜಿ ಉಂತಿಯ ಮಸ್ತ್ ಜನ ಅಲ್ಪ ಅಲ್ಪ ಪೂರ ಇತ್ತೇರು ಅಂಚ ಅದಕ್ಲೇನು ಪೂರ ಎತ್ತೊಂದಿತ್ತೇರು ಸೊ ಫೈನಲಿ ಒಂಜಿ ಎಂಚಲ ಫ್ಯಾಮಿಲಿ ಫೋಟೋಲ ದೆತ್ತ ಸರಿ ಗೈಸ್ ಎಂಕುಲ್ ನಾನೈತೆ ಮುಲ್ತೊಡ್ದು ಪೊಯ್ದಾಡ್ನು ಇಂಥ ಬ್ಲಾಗ್ ಈತೆ ಯಾವೊಂದು ಎನ್ನುಡು ಇಂಥ ಬ್ಲಾಗ್ ಒಂಜಿ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಪೂರ ಬೋರ್ಡ್ ಇತ್ತಂಡ ದೆತ್ತೊನ್ಲೆ ಸಪೋರ್ಟ್ ಮನ್ಪ್ಲೆ ಈತೇನು ಪನೊಂದು ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ ಗೈಸ್ ಅತನ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್